Hi guys, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಇನಿ ಸಂಡೇ, ಐತಾರ, 21. ಗೊತ್ತಿಪ್ಪು ಮಾತೆರೆಗ್ಲ, ಇನಿ ಪೋಲಿಯೋ ಉಂಡು. ಸೊ ಅಂಚ ಅಕ್ಕ ಪೋತಿರು, ಕಾಂಡೆ ಬೇಗ ಪೋತಿರು. ಅಕುಲು ಮೇರ್ಲ ಬೇಗ ಪೋತಿರು. ಮೇರೆಗ್ ಸ್ಪೋರ್ಟ್ಸ್ಗೆ ಅಂಚಾದ ಕಂಪೆನಿದ, ಅಂಚ ಬೇಗ. ಬೊಕ್ಕ ಅಕ್ಕ ಪೋಲಿಯೋ ಪಾಡ್ರೆ ಪೋರೆ ಉಂಡುಗೆ. ಅಂಚ ಅರೆಗ್ ಗಂಜಿ ಮಠ ಇಪ್ಪುನು. ಮೂಲು ಏರಂದು ಗೊತ್ತುಜ್ಜಿ. ಆಂಟಿನ ಅಂಗನವಾಡಿಗೆ ಪೋಂದುಲ್ಲ ಎಂಕುಲಿತ್ತೆ. ದಿಚ್ಚುಗ್ಲ ಉಂಡು, ನಿಚ್ಚುಗ್ಲ ಉಂಡು. ಅಲೆಗ್ಲ ಅಲೆಗ್ ಲಾಸ್ಟಿಗೆ 5 ವರ್ಷದ ದುಂಬೊಂಜಿ ಪಾಡ್ವೆರತೆ ಅವ್ವ ಅಂದ್. ಎಲ್ಲಂಜಿ ಜನವರಿಗಳಿಗೆ 5 ವರ್ಷ ಆಪುನ. ಅಂಚ ಲಾಸ್ಟ್ ಪೋಲಿಯೋ ಮೊಲೆಗ್. ಮೊಲು 2 ವರ್ಷದ. ಅಂಚ ಮೊಲೆಗುಲ್ಲ ಉಂಡು. ಎಂಕಲೆ ರೆಡಿ ಬಂದಂತಲ್ಲಿ ಮುರಣಿ ಜಾತ್ರೆ ಕ್ಲಿಪ್ ಕಂದು ನಕ್ಲೆಗ್. ಅಲ್ಲ ಅಲ್ಲ, ಬಂಡಿಡ್ತು ರಾಶಿ ರಾಶಿ ಮೊನ್ನೆ ಸಖತ್ ಕೈಯಲ್ಲಿ. ಹಾಯ್ ಅಜ್ಜಿ, ಹಾಯ್, ಬಾಯ್. ಅಲ್ಲ, ಮಂಡೆಡ್ತಲೆ ಶೋಕ ಚಿಟ್ಟೆ ಚಿಟ್ಟೆ ಉಂಡು. They ಮಂಡೆಡ್ತಲೆ ಚಿಟ್ಟೆ ಚಿಟ್ಟೆ ಶೋಕುಂಡ. ಪ್ರೇಕ್ಷಲ ಬರೊಂದುಲ್ಲೋಲೆ ಎಂಕುಲ್ ನೊಟ್ಟುಗು. ಸೊ ಬರ್ಪ ಮಾಮು, ಎಂಕುಲ್ ಪೋಲಿಯೋ ಪಾಡ್ದು ಬರ್ಪ. ನಾಯಿ ಇಪ್ಪಡ ಇಪ್ಪಡದ ಬೀಗ. ಗೈಸ್, ಪಿದಡಿಯ ನಮ್ಮ ಮಾಮೂಲ್ಲೇರು ಬೀಡಿ ಕಟ್ಟೊಂದಿದ್ದೀರ. ತುಲೆ, ಪೋಂದುಲ್ಲ. ಚೂರು ತಟ್ಟಿಯ, ಚೂರು ತಿರ್ತಲ್ಲಿ ನಡತೊಂದುಲ್ಲಲು. ಅಂಚ ಚೂರೆಗೆ ಚೂರ ಆಯ್ತಾ. ಅಂಗನವಾಡಿ ಅನ್ನೋರ ರಿಕ್ಷೋಡೆ ಆಂಟಿನ ಪೋತೆ ಅನ್ನ ರಿಕ್ಷೋಡೆ ಪೋತೋನು. ಅಂಚ ಪೋತಿಚಿ, ನಡತೊಂದು ಪೋತಿಚಿ. ಫಸ್ಟ್ ಟೈಮ್ ಪೋಪು. ಅಂಚ ಪೋಯಿ ನಮ್ಮ ಬಾಬಾ. ಹಾಕಿ ಬಾಬಾ. ಕೊಡ್ಬೋದಾ ಯಾರ? ಬಾರಿ ಸ್ಟೈಲ್ ಆಗಿ. ಪಿಚ್ಚುಂದೆ ಅಂಗನವಾಡಿಗ. ಹಾಯ್ ಅಲ್ಲೇ ಬಾಬಾ. ಶೋಕಯ್ಯ, ನೆಲ್ ಪಾಲಿಶ್ ಇಟ್ಟಿನಿ. ಹಾಯ್ ಗೈಸ್, ನಾನು ಪೋದು ಬತ್ತ. ಪೋಲಿಯೋ ಆಂಡ್ ಅದನ್ನ ಕೈಕ್ ನೀಲಿದ ಉಂದು ಪಾಡ್ದೇರು ಮಾರ್ಕ್. ಪೋಯಿ ಕೂಡಲೇ ಪಾಡ್ಯಾರ ಆಂಟಿ. ಅಂಚ ಅದು ಬಚ್ಚಾವು ಇದಿನ ಬುಲ್ದಿರಿ. ಎಂಚೆತ್ತರಿಗೆ ಇದೆ ಕೈ ಕೆತ್ತರಿಗೆ ದಿಚ್ಚು ಬಂದ್ಬುನು. ಅಂಚ ನನ್ನ ಪಿರ ಪೋಪು ಗುಂಡಿ. ಆಂಡ್ ಗೈಸ್, ಪೋಲಿಯೋ ಪೋದು ಬತ್ತ. ಬಾಕಿಲ್ದ ಇಜ್ಜಿ ಕುಲೊಡ್ಡದೈತೆ. ಮಂಡೆದ ಪೂರ ದೆತ್ತೊಂದುಲ್ಲೆರ್ ಚಿಟ್ಕಿ ಮಿಟ್ಕಿ. ಚಾಕ್ಲೇಟ್ ದೆತ್ತೊಂಡು ಒಂಜೊಂಜಿ. ತುಕ, ದಾದೊಂದು ಗೊತ್ತುಜ್ಜಿ. ಟ್ವಿಸ್ಟರ್ ರೋಲ್ ಶೋಕಿಪ್ಪುಂಡು. ತೆಪ್ಪು. ಸ್ಟ್ರಾಬೆರಿ ಬಂಗ, ಸ್ಟ್ರಾಬೆರಿ ಮಾತ್ರ. ಹಾಯ್ ಗೈಸ್, ಮಧ್ಯಾಹ್ನ ಆಂಡ್. ಮಧ್ಯಾಹ್ನ ನನ್ನ ಉಣಸುಕ್ ಉಂಡು ಕಜ್ಪು. ಕೋಡೆ ಬೈಯಾಡ್ ಅಕ್ಕ ಬತ್ತಿ ಬೊಕ್ಕ ಅಕ್ಕ ಮೀನು ಕಜ್ಪು ಮಂತುದೆರ್, ಬಂಗುಡೆ. ಅಂಚ ರಡ್ಡು ದಿನಕ್ಕೂ ಬರ್ಪಲೆಕ್ಕನೆ ಮಂತುದೆರ್ ಗಮ್ಮತ್ತು ಕಜ್ಪು. ಬೊಕ್ಕ ಮೀನು ಕೈಪರ್ಲ ಉಂಡು. ಅಂಚ ತುಲೆ, ಐನ್ ಬೆಚ್ಚದಿ ಉಂದುಲ್ಲ ಇತ್ತೆ ಯಾನ್. ಆತಚಿ ಗಂಟೆ 12 ಆಂಡ್. ಮೊಲಾಲ್ ಎಲ್ಲೆಲೆಗ್ ಬೇಗನೆ ಕೊರ್ಡೆಡ್ಡೆ. ಬೊಕ್ಕ ಅಲ್ಲಿ ಚೆಪ್ಪೋಲು. ಅಂಚ ಅಂಚ ನುಪ್ಪುಲ ಬೆಚ್ಚದಿತ್ತೆ, ಇಂಚಿಡ್ ಕಚ್ಪುಲ ಬೆಚ್ಚದಿತ್ತೆ. ಬೊಕ್ಕ ಮೀನುಂಡು ಕೈಪರೆ, ಬಂಗುಡೆ. ಬೊಕ್ಕ ಎಲ್ಲೆಲ್ಲಿಯ ನಂಗುಂಡು. ಅಂಚ ಜೋಕ್ಲೆ ಬಂಗುಡೆನೆ ಕೈಪೊಡವು. ಎಲ್ಲೆಲ್ಲಿಯ ನಂಗ್ ಮುಲ್ಲತೆ ಅವತ್ತು ಆಪುಚಿ ಎಂಕ್ ತಿನ್ಪಾರ್ಲ ಅತ್ತು ಗೊತ್ತುಜ್ಜತೆ. ಯಾನ್ ಬಂಗುಡೆನೆ ಕೊರ್ಪೆ. ಅಕ್ಕಲ ಕೋಡೆ ಬಂಗುಡೆನೆ ಕೊರ್ತೀನಿ. ಅಂಚ ಇತ್ತೆ ಪೂರ ಬೆಚ್ಚ ಮಂತೊಂದುಲ್ಲೆ. ಮೊಕುಲು ಟಿವಿ ತೂವೊಂದುಲ್ಲೆರ್. ಟಿವಿ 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 ದಿಯೊಡುಂದು ಆತುಂಡು ಅಲ್ಲಿ. ಅಂಚ ಎಲ್ಯಾಲ್ ಅಂಚಿ ಇಂಚಿ ಪೋಂದಿಪ್ಪೋಲಲೆ ಮುಲ್ಲು. ಆಲಾತ ಟಿವಿ ತೂಪುಚೋಳು. ಆಲ್ ಮಲ್ಲಾಲ್ ಜಾಸ್ತಿ ಟಿವಿ. ಅಂಚ ಎನ್ನ ಸೀರೆನ್ ಪೂರ ಅರ್ಧದ ಪಾಡಿ. ಇನಿ ದೊಂಬೆ ಇಜ್ಜ ಎಂಕುಲು ಮಿತ್ತ್ ಪಾಡ್ದ ನೆಟ್ ಕುಂಟು ಪೂರ ಮಷಿನ್ ಆತಿನ. ಅಂಚ ನುಪ್ಪುಲ ಇತ್ತೆ ಉಂಡು, ಮಧ್ಯಾಹ್ನಗ್ ಉಂಡು. ಬಯ್ಯಾಗ್ಲ ಬರು, ಎಲ್ಲೆ ಕಾಂಡೆಗ್ ಡೌಟು. ಅಂದ್ ಏತ್ ಒರಿ ಉಂಡೊಂದು ತೂದು ಬೊಕ್ಕ ದಿಕ್ಕೆಲ್ಡೆ ಮನ್ಪೊಡಾತೆ ಕೋಡೆ ಮಂದಿನ ದಿಕ್ಕೆಲ ಅಂಚನೆ ಉಂಡು ಬೊಂಜ ಪೂರ ದಾಲದೆ ಇಜ್ಜಿ. ನಮ್ಮ ಚುಮ್ಮಿತು ಚುಮ್ಮಿಗ್ಲ ನನ್ನ ಕೊಜಪು ಪಿದಾಯ್ದು ಇತ್ತಿಯೋಡು ಮಧ್ಯಾಹ್ನ 1 ಗಂಟೆ ಅನಗ ಅಲ್ಲ ರೆಡಿ ಅಪ್ಪಲು ಅಂಚ ಮಾತಿರ್ಕೇನು ವರಿ ಇರು ಪಾತಿರ್ನಾಗ ಕೈದಾನೆ ಮೋನೆ ಪೋಪುಂಡು ಒಂದು ಹೆಂಗೆ ದಾದನ ಗೊತ್ತು ಜನ ಅಭ್ಯಾಸ ಕೈ ಮೋನೆಗೆ ಪೋಪುಂಡು ಅಂಚ ಹೇ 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 ಅಂಚ ಬೊಕ್ಕ ತಿಕ್ಕು ನಾನು ಹುನಸನಾಗ ತುಲೆ ಒಂಜಿ ಮೀನು ಕೈ ತಂದಿಲ್ಲ ಮಲ್ಲ ಬಂಗುಡೆ ಉಂಡು ಅರ್ಧ ಆಯ್ತಾ ಬೀಲದ ತುಂಡು. ಗೈಸ್ ಜೋಕುಲ್ನಾಂಡ್ ಯಾನ್ ಎಂಕ್ ನಂಗ್ ಫ್ರೈ ಮಂತೆ ನಂಗ್ ಇಲ್ಲಿ ನಂಗ್ ಉಂಡತೆವು ತುಲೆ ಜೋಕ್ಲೆ ಕೊಂಜಿ ನುಪ್ಪು ಕೊರ್ಪುಂಡು ಪಂಡ ಸಾಹಸನೆ ಆಲ ಉಣರ್ನ ಕೆಂಜೋಲ್ ಮಲ್ಲಾಲು ಟಿವಿ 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 ಡಲ್ಲೊಲಿತ್ತೆ ಟಿವಿ ಬಂದ್ ಮನ್ಪೊಡು ಉನ್ನಗ ಟಿವಿ ಟಿವಿ ದೀಪುಂಡು ಉನ್ಲ ಅಂದೆ ಮಂಗಟ್ಟಾಯಿನಿ ಮೀನು ಸಾರು. ಹಾಂ ನಾ ಬಚ್ಚಿ ಇಚ್ಚಿನಿ ಅಡಗುತ್ತೆ ನಿದ್ರೆದ ಟೈಮ್ ನಾನು ಉಣ್ಣುದು ಜೆಫ್ಡ ಮ್ಯಾನ್. ಗೈಸ್ ಬಾಲೆ ಜೆತ್ತೋಲು ಬಾಲೆ ಜೆತ್ತೋಲು ಟಿವಿ ಬಂದು ಅಂತ ಯಾನು ಮೊಕುಲು ಅಲ್ಲಿ ಬಾಲ್ಡ್ ಕೊಬ್ಬು ಬಾಲ್ಡ್ ಗೊಬ್ಬುನಾಗ ಚಿನ್ನು ಚುಮ್ಮಿಗ ನಮ್ಮ ಅವಂದಿಜ್ಜಿ ಅಕ್ಲೇನ್ ತೂವಾರೆ ಎಂಕಲ ಕೊರ್ಲೆ ಕೊರ್ಲೆ ಪನೊಂದು ಬಾಲ್. ಅಯ್ಯೋ ಅಯ್ಯೋ ಐಕ ಅವು ಎಲ್ಲೆ ಬಾಲ್ ಕೊರ್ಪುಂಡು ಕೊರ್ನೆ ಸಲ ನೂಕುದು ಬಾಣ್. ಅಲ್ಲ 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 ಐಕ ಅವೇ ಬೋಡು ಮಲ್ಲನೆ ಬೋಡು. ಶ್ರೀ ಬಾಲೆ ಲಕ್ಕೋಲಿಯ ಬರ್ತೀನಿ ಬಾ ಗೊಬ್ಬು ಗೊಬ್ಬು. ಹಾಯ್ ಗೈಸ್ ಬಯ್ಯ 5 ಗಂಟೆ ಆಂಡ್ ಎಂದು ಹೋಪಿಗೆ ದೂರನ ಹಾಂ ಚಾಯ ಕಡಾತ ನಿಂಕಲ 4 ಗಂಟೆ ಆಂಟಿ ಬರ್ತೀರಿ ಟೀಚರ್ ಪೋಲಿಯೋ ಡ್ರಾಪ್ಸ್ ಕೊಡ್ದು ಅಂಚ ನುಪ್ಪು ಬಯ್ಯ ಅಂತುಂಡು ಚುಮ್ಮಿ ನೌಲ್ ಕಟ್ಟಿದೆ ದಾದಾತ ಕನಪೆ ಕನಪೆ ಅವ ಈ ರೀತಿ ಚಾಪರೆ ಕುಲ್ಯಾರತ್ತ ಐಕ್ ಗೊಬ್ಬೆ ದೀಪ ಬಾ ಚುಮ್ಮಿನ ಕನಪೆ ನೀವು ನಿಕ್ಕಿ. Hi guys good morning next day ಅವಿ ಆಂಟಿನ ಕುಲ್ತುಲೆ ಇನ್ಯಾಕ್ಲೆಗ್ ಒಂದು ಪೋಲಿಯೋ ಕೋಡೆ ಪೋಲಿಯೋ ಆತನತೆ ಇನಿ ಪೋಲಿಯೋ ಒಂಜೊಂಜಿ ಇಲ್ಲಡೆ ಪೋದು ಪೋದು ಜೋಕುಲು ಉಲ್ಲೇರ ಪೋಲಿಯೋ ಪಾಡ್ದೇರ ಅಂದ್ ಕೇನರೆ ಆಗಲ ಅಲ್ಪ ಪೋಯೆರ ಇಲ್ಲಡೆ ಹೆಂಗಾಕಲು ನೊಟ್ಟು ಬತ್ತುಂಡಾಯ್ಚ ಅಕಲು ಇಲ್ಲ ಇಲ್ಲಡೆ ಪೋಪೆರ್ ಯಾನ್ ಸೀದಾ ಪೋಂದುಲ್ಲೆ ಕ್ಲಾಸಿಗೆ ಮಾಮಿ ಬೈತೇರು ಬಾಲೇನು ಭವಾನಿ ಆಂಟಿನಲ್ಪ ಪಿರಾಡ್ ಆಂಟಿನಲ್ಪ ಕೋರಿ ಪಂಡ ಆಂಟಿನಲ್ಪ ಉಲ್ಲೊಲ್ಲ ಅಲ್ ಯಾನ್ ಪೋಪಿನಿ ಕ್ಲಾಸಿಗೆ ತೂಕ 2 ದಿನ ರಜೆ ಇತ್ತುಂಡು 2 ದಿನ ಇಂಚ ರಜೆ ಇತ್ತುಂಡು 4 ದಿನ ಆಂಡು ಇನಿ ಎಂಚ ಆಪುಂಡು ಕ್ಲಾಸ್ ಹೋಯ್. ಹಾಯ್ ಗೈಸ್ ತುಲೆ 2 ದಿನ ರಜೆ ಬೊಕ್ಕ ಬೈದೆ ಶುರು ಮಾಡೋದು ಶುರು ಮೂಲರ್ತಿ ಅತ್ತೆ ಪುನಃ ನಾ ಬಾರಿ ಖುಷಿ ಅಂಡ ವೀಡಿಯೋ ಅಂತ ನೇ ಪತ್ತಲೆ ಯಾರು ಒಂದು ಫ್ರಾಕ್ ಪೊಲುದೇರು ಬಾರಿ ಶೋಕ್ ಉಂಡುದು ಶೋಕ್ ಅಂಡ ಒಂದು ಫ್ಲವರ್ ಕೂಡ ಶೋಕ್ ಅವಳು ರೆಡ್ ಅವಳು ರೆಡ್ ರೆಡಿಮೇಡ್ ತೋಜ್ಜ ದೂರ ಹೊಡ್ತುನಾಗ ರೆಡಿಮೇಡ್ ಅಂದ ಅದೇ ಅಲ್ಲೇ ಅವಳು ರೆಡ್ ಪೊಲುದು ಬಾರ್ದಿ ನೀವೇ ಅಡ್ಮಿಷನ್ ಅಲ್ಲೇ ಇತ್ತು ಚೆನ್ನ ಬೈದ ಮಸ್ತ್ ಜನ ಬೈದಿರು ಅಲ್ಲಿ ಯಾರು ಬ್ಲೌಸ್ ಮೇರು ಫ್ರಾಕ್ ಮೇರಂಜಿ ನ್ಯೂ ಜಾಯಿನ್ ಮುರಾಣಿ ಬರ್ತೀನಿ ಯಾನು ರಜೆ ಇಟ್ಟಿತ್ತೆ. ಹೊಸತ ತಕ ದೀತೆರ ಏರ ಹೊಸ ಸೀರೆ ದೀತೆರಿಗೆ ಸೀರೆ ಅತ್ತಿ ಪೀಸ್ ಓಲು ಡಾನ್ಸ್ ಓಲ್ ಸಂಘ ಹೆಂಗ್ ಗೊತ್ತಿಚ್ಚಿ ಲೇ ಶೋಕ್ ಉಂಟು ಸಂಘದ ಸೀರೆಗೆ ಸೀರೆಗೆ ಮುರಂಡ ಏತಾದಿಪ್ಪು ಒಂದು ಸಾವಿರ ಹ್ಮ್. ಹೆಂಗ್ ಹಣೆ ಬರ್ದೆ ಸೇಮ್ ಏತು ಆರು ಆನ್ಲೈನ್ಗೆ ಸೇಮ್ ಕಲರ್ ಸೇಮ್ ಸೇಮಾ ಫುಲ್ ಬ್ಲೌಸ್ ಪೂರ ಸೇಮಾ ಶೋಕ್ ಉಂಡು ಅವು ತುತುದಾನ ಶೋಕ್ ತೋಜುನ ಕೊಡರ್ತಿವತ್ತೇರು ನಿಶಕ್ಕ ಗೈಸ್ ತುಲೆ ಪಲ್ಲರೆಂದು ಬೈದನು ಮೂಲ ಪೂರ ಅಂಟಾರೆ ಕೊಡ್ತೀರು ಅಂಟ ಒಂದು ಪೂರ ಮೋಲರ್ತಿ ಕಲಂಗಿ ಹಾಕು ನಾವಿಂದೆ ಇಜ್ಜಿ ಅಂಟವನ ಇಜ್ಜಿ ಅಲ್ಲಿ ಕಡ್ಪಿದಾರ್ದು ಪೋಪೆ ಪೋಪೆ ಎಂಗ್ಲು ಪೂರ ಒಂದು ಫೋಲ್ಡ್ ಮಂತದ ಅಂಟಾರೆ ನಿಕಲ್ಲ ಬಲೆ ನಿಂಚಿನಿ ಓದ್ಲಿ ಸ್ವಾಮಿ ವಿವೇಕಾನಂದರ್ನ ಜನ್ಮದಿನ ಒಂದು ಅಲ್ಪರ್ದು ಫೋಟೋ ಮಂತರಿಜಿ ಹಾಯ್ ಗೈಸ್ ಕ್ಲಾಸರ್ದು ಬೈದನು ಕ್ಲಾಸರ್ದು ಬತ್ತದ ಉನಸ್ಪುರ ಅಂಡ್ ಬಾಲೆಲ್ಲ ಜಿತ್ತಲು ಮಾಮಿಲ್ಲ ಬೈದಿರು ಕೊಲ್ಲೂರದ್ದು ತಾ ನುಪ್ಪುಗು ಸುಮಂತಂದುಳ್ಳೇರು ಅವ್ರು ಅಲ್ಲೇ ಅಂಚ ಕಡಲೆ ಒಲ್ತ ಕಡಲೆ ಒಲ್ತಾನ ಪಂಡೇರು ಕಡಲೆ ಕುಂದಾಪುರದ ಕಡಲೆ ತುಲೆ ಬೊಲ್ದು ಕಡಲೆ ಉಂಡತ್ತೆ ಹೇ ಇನ್ನು ಕಾಯ್ತು ನಾವು ಶೋಕೊಂಡು ಮಾತ್ರ ಟೇಸ್ಟ್ ಎಂಕಲ್ ಅಗ್ಗೆರಾಪು ಕೂಲಿಡು ಆತೊಂಜಿ ಗಟ್ಟಿ ನಮ್ಮ ಬೊಲ್ದು ಕಡಲೆ ಪುಂಡತಿ ಐನು ಕಾಯ್ತದ ಮುಲ್ಪ ತಿಕ್ಕು ಜಂಚಿನ ಕಡಲೆ ಚುಮ್ಮಿತು ಬೋಲು ಹಾಂ ಓಡೆ ಪ್ರಭಾರ್ ಉಂದಾ ಕೊಲ್ಲೂರು ಕೊಡಚಾದ್ರಿ ಕೊಡಚಾದ್ರಿ ಬೆಟ್ಟ ಪೋತ ಬೆಟ್ಟಾಗ ನೆಟ್ಟೆ ಪೋತು ಗಾಡಿಡ ಅಂದಗೆ ಕಡು ಗುಡು ಗುಡು ಅಂತ ಹಾ ಹಾ ಕೊಡಚಾದ್ರಿ ಅವು ಕೆಲ ಟ್ರಕ್ ಟ್ರಕ್ಕಿಂಗ್ ಮನ್ಪಿರಡೆ ಕೆಲವರು ನಡತಂದೆ ಪೋಪೇರು ಹಾ ಅಂದ ಬೊಕ್ಕ ಟ್ರಕ್ಕಿಂಗ್ ಪೋಪೇರು ಅವು ರೋಡ್ ಹತ್ತು ನಡಪುನ ಸಾದಿ ಬೇತೇನೆ ಆ ಓಲ್ಪನ ಕೊಡಂಜುಂಡ ದಾದ ನಂಗೆ ಗೊತ್ತಿಲ್ಲ ಸರಿ ಹಾ ತೂನ ಅಶೋಕ್ ಇದ್ಯಾ ಬೆಟ್ಟಪುರ ಸುಗುಸ್ಯಾವ್ ಕೊಡಚಾದ್ರಿ ಅಲ್ಲ ಅಲ್ಲೇ ಒಂಜಿ ಕಡಲೆ ಪಾಡಿ ಆಯ್ತು ಪಾಡಿ ಖುಷಿ ನಾವು ಬಟ್ಟಲು ಹೋದು ಊರು ಬಟ್ಟಲ್ದು ಅಗ್ಗಡು ನಿಂಗೊಚ್ಚಿ.